ಸಾಹೇಬ್ರೆ, ನಂಗೆ ತುಂಬಾ ಹಸಿವಾಗ್ತಾ ಉಂಟು, ಏನಾದ್ರೂ ತೆಗೆದು ಕೊಡ್ತೀರಾ? ಐಟ್ ಹಿಡ್ದು ಇಡಬಲೆ, ಈ ಸೈಡ್ ಬಲೆ. ಕಮಾನ್ ಕ್ಯಾಮ್ರಾಮ್ಯಾನ್, ಕ್ಯಾಮ್ರಾಮ್ಯಾನ್ ಬಲೆ ಮುಸ್ತಫ ಎನ್ನ ಕ್ಯಾಮ್ರಾಮ್ಯಾನ್ಗೆ ಬಚ್ಚಿನಿಗೆ ಐಕಿತೆ ಯಾನೆ. ಓಕೆ, ಇನಿ ನಮ್ಮ ಬಟರ್ಫ್ಲೈ ಪಾರ್ಕ್ ಬೈದ. ಸೊ ಮುಲ್ಪ ದಾದ ಮಾತ ತೂವರೆ ತಿಕ್ಕೊಂಡು ಒಂದು ಯಾನಿಕ್ಲಿ ತುಪಾವೆ ಬಲೆ. ಪುದರ್ ಬಟರ್ಫ್ಲೈ ಪಾರ್ಕ್ ಅಂದುಂಡು ಉಳ್ಳಾಡಿ ಚಿಟ್ಟೆ ಇಜ್ಜಿಯ ಚಿಟ್ಟೆಪ್ಪ ಅನ್ಸತ್ ಅವಂತರ ಪಾರ್ಕ್. ಗಿಡಕ್ಕೆಲ್ಲ ನಾನು ಸಖತ್ತುಂಟು, ನೋಡುವ ಒಳಗೆ ಏನಿದೆ ಹೇಗಿದೆ ಬಂದು ಇತಂಕುಲ್ ನೆಕ್ಸ್ಟ್ ಬಟರ್ಫ್ಲೈ ಪಾರ್ಕ್ ಬೈದ ಅಂಚನೆ ಉಂಡು. ಅನಕೊಂಡೆಪ್ಪನ್ ಓಲು ಅವೇಂಚಿನ ಅಂದಿಯಾ ಬಟರ್ಫ್ಲೈ ಉಂಡು ಅತ್ತು ತೂಯೇನು ಬಾರಿ ಲಾಯಕುಂಡ್ಯ ಒಂಥರ ಪಾರ್ಕ್ ಪುದರ್ ದೀತಿನ ಅಂದ ಅಂಚ. ಬಟರ್ಫ್ಲೈ ಪಾರ್ಕ್ ಬಟರ್ಫ್ಲೈ ಪನ್ ಸಖತ್ ಮಂದಿರಿಯ ಸ್ಟ್ಯಾಚು ತುಲೆ ಮುಲಂಜಿ ಫ್ಯಾಮಿಲಿ ಸ್ಟ್ಯಾಚು ಅಮ್ಮೇರು ಒಲಂಜೆಲ್ಲಿಯ ಮಗಿ ಕಬಡಿದಿ ಒಂಥರ ಕೂಲ್ ಅದು ಬಾರ್ಲಾಯ್ಕೊಂಡು. ಭಯಂಕರ ಲಾಯ್ಕೊಂಡು ಪೂರ ಓಲ ಲಾಯ್ಕ್ ಇಜ್ಜಿಂದಿಜ್ಜಿ ಸ್ಟಾರ್ಟಿಂಗ್ ಇಳಿಬದಿನ ಹೆಣ್ಣು ಊಟ ಪ್ಲೇಸ್ ಪೂರ ಹೆಂಗ್ ಕುಳಿತ ಒಂದೊಂಜಿ ಪೋಂದಿಲ್ಲ ಬಾರ್ ಲಾಯ್ಕೊಂಡು. ಬಟರ್ಫ್ಲೈ ಪಾರ್ಕ್ ಪೋದು ಬತ್ತಾ ನನ್ನ ನೆಕ್ಸ್ಟ್ ದ ನಮ್ಮ ಲೊಕೇಶನ್ ದಾದ ತೂಕ. ಸಾಹೇಬ್ರೆ, ನಂಗೆ ತುಂಬಾ ಹಸಿವಾಗ್ತಾ ಉಂಟು, ಏನಾದ್ರೂ ತೆಗೆದು ಕೊಡ್ತೀರಾ? ಪೆತ್ತಂದಿಂದರ ಏನನ್ ಪೆತ್ತಂದಿಂದರ. ಓಕೆ, ಒಂದು ಓಪನ್ ಥಿಯೇಟರ್ ಓಪನ್ ಥಿಯೇಟರ್ ಆಟ ಆಪುಂಗೆ ಮೈಸಾಸುರೆ ಈರು ಮಲ್ಲ ಹಾಸ್ಯಗಾರಿ ಮುಲ್ಪ ಬರ್ತಿರತ್ತ. ಓಪನ್ ಏರ್ ಥಿಯೇಟರ್. ನೆಕ್ಸ್ಟ್ ದಾದ ಉಂಡು ನೆಕ್ಸ್ಟ್ ನಮಕ್ ದಾದ ಫೋರ್ಟ್ ತಿಕ್ಕು ಫೋರ್ಟ್. ಓಕೆ ಗೈಸ್, ತುಲೆ ನೆಕ್ಸ್ಟ್ ದ ಲೊಕೇಶನ್ ಭಯಂಕರ ವ್ಯೂ ಉಂಡು. ನೆಕ್ಸ್ಟ್ ದ ವ್ಯೂ ದಡಿಗೆ ನಿಕ್ಲಿಯಲ್ಲೇ ತೊಂಬೋಪೆ ಒಯ್ ಪೊಯ್. ವಾವ್ ಸೂಪರ್. ಭಯಂಕರ ಲಾಯ್ಕ್ ಎಂಚಿನ ಕೋಟ್ ಎತ್ತವ ಎಂಟ್ರೆನ್ಸ್. ಓಹೋ, ನೆಡು ಪೂರ ವ್ಯೂ ಏನಂತ ಬಲೆ ನೆಡು ಪೂರ ವ್ಯೂ ನಮ್ಮ ನೆಟೆ ತೂವಲಿ. ಸ್ಟಾರ್ಟಿಂಗ್ ಅಲ್ಪ ಹೊತ್ತೀನಿ ನಮ್ಮ ಎಂಟ್ರೆನ್ಸ್ ಅಲ್ಪಡ್ದು ನೆಕ್ಸ್ಟ್ ಎಂಕುಲ ಅಂಚ ಬತ್ತ ಐಟ್ ಹಿಡ್ದು ಇಡಬಲೆ, ಈ ಸೈಡ್ ಬಲೆ. ಕಮಾನ್ ಕ್ಯಾಮ್ರಾಮ್ಯಾನ್, ಕ್ಯಾಮ್ರಾಮ್ಯಾನ್ ಬಲೆ ಮುಸ್ತಫ ಎಂಚ ಫಿರ ಬತ್ತದ ಅಲ್ಪಡ್ದು ಬಟರ್ಫ್ಲೈ ಪಾರ್ಕ್ ಉಂಡು ಒಂದು ಬತ್ತದ ಇಂಚ ಉಂಡು. ಭಯಂಕರ ಲಾಯ್ಕೊಂಡು ಮಸ್ತ್ ಎಂಜಾಯ್ ಮನ್ಪೊಲಿ, ಬಾರಿ ಲಾಯ್ಕೊಂಡು ಪ್ಲೇಸ್. ಮುಲ್ಪದುಲೆ ಚಕ್ರ ಉಂಡು, ಅಶೋಕ್ ಚಕ್ರ ಬಾರಿ ಲಾಯ್ಕೊಂಡು ಒಂಥರ ಥೀಮ್ ಎಡ್ಡುಂಡು. ಫೋರ್ಟ್ ದಲ್ಕ ಮಂತದೇರು
ಎನ್ನ ಕ್ಯಾಮ್ರಾಮ್ಯಾನ್ಗೆ ಬಚ್ಚಿನಿಗೆ ಐಕಿತೆ ಯಾನೆ ನಮ್ಮ ಇಂಚ ಬೈದೋಡು ಸುರು ಒಂದು ಕವರ್ ಹ ಒಂದು ಸುರು ಕವರ್ ಮಾಡಿ ತೊಂಬೋತು ಲೈಕ್ ಅಂದು ತುಂಬುಗವೇ ಲೈಕ್ ಇಜ್ಜಿ ಒಂದುವೆ ಕರೆಕ್ಟ್ ಅಪ್ಪಗ ನಮಕ್ ಒಂಜಿ ಕರೆಕ್ಟ್ ಗೊತ್ತಾಪ್ ಎಂಕುಲು ಒಡೆ ಮದ ಪೋಯ ಬಂದ್ ತುಲೆ ಲಾಯ್ಕ್ ಸೂಪರ್ ವ್ಯೂ ಯಾ ಪೂರ ಕವರ್ ಅಂಡ್ ತೋಜನ್ ಅಡ್ಡ ವ್ಯೂ ಮಾತ್ರ ಭಯಂಕರ ಬರೋದಿಲ್ಲ ಇತ್ತೆ ಆಮೇಲೆ ಒಂದು ರಿವರ್ ಏನು ತೆಡ್ಡ ಮೇಂಟೈನ್ ಬಂದಿರಿಯಾ ಮತ್ತೆ ಬಾರ್ ಲೈಕ್ ಆತು ಬಲ ಓ ಅಲ್ಪ ಬಟರ್ಫ್ಲೈ ತಾಲೆ ಅಲ್ಪ ಆಮೆಟ್ ತೋಜನ देखले ಐಟೆ ಪೋಯಿನಿ ಎಂಕುಲ್ ಭಯಂಕರ ಲೈಕ್ के ಎಂಕುಲ್ ಇಡೆ ಪೋದ್ವತ್ತಿ ಫೋರ್ಟ್ ಏರಿಯಾ ವ್ಯೂ ಪಾಯಿಂಟ್ ಓಕೆ ಅಂಡ್ ನೆಕ್ಸ್ಟ್ ದ ಸರ್ ಇನ್ ನೆಕ್ಸ್ಟ್ ಯಾವುದು ಎಂಗ್ಲ ಗೈಡ್ ಮೇರೆ ಇದು ಮನೆಯಲ್ಲಿ ಮನೆಯಲ್ಲಿ ಮನೆ ನೀನು ಅಮ್ಮಾಡಿ ಮನೆಯಲ್ಲಿ ಮನೇಲಿ ನಾನವರ ಪೋಯಿ ಇರ್ ಮುಲ್ತಾರದ ಇರ ಗೊತ್ತಿಪುಡದ ಪ್ಲೇಸ್ ದ ಅದಕ್ಕೆ ಏನು ಮಾಡ್ಕೊಂಡು ಬೊಂಜಾಯಿಲ್ ಬೊಂಜಾಯಿಲ್ ಟ್ರೀಯಾ ಒಂದು ಏತ್ ನೀಟ್ ಅದ ಒಂದು ತುವರೆ ಅವು ಮಲ್ಲ ಜಾಗ ನಿಲ್ಜಾನೆ ನೆಟ್ಟೆ ಫ್ಲವರ್ ಒಂಚ ಬೊಂಜಾಯಿಲ್ ನೀಟ್ ಅದ ಬೊಂಜಾಯಿಲ್ ಮಲ್ಲ ಮರನೇ ಇಲ್ಲ ಗೊತ್ತಾ ಹ ಆಕ್ಚುಲಿ ಮಲ್ಲ ಮರ ಹಾಕೊಂಡು ಅವೇ ನಾವು ಎಲ್ಲಿ ಎಲೆಲ್ಲ ಕಟ್ಟುವನ್ ಅವನ ಮೆಥಡ್ ಉಂಟು ಲೈಕ್ ಬೊಂಜಾಯಿಲ್ ಬಂಜಿಗೆ ದಾದಂಡ ಜಿಂಜಾಗಾಯಿ ಬಡ ತುಂಬ ಜೇರ ತುಕ ಕ್ಯಾಂಟೀನ್ ಪೋಯಿ ದಾದಂಡು ಪಫ್ ಬಾದಾಮ್ ಜ್ಯೂಸ್ ಬೇರೆ ದಾದನ 7 ಅಪ್ ದೆ ತೊಂಡೇರ್ ಅಂಚನೆ ಅಂದಂದ್ ಗೈಸ್ ನಮ್ಮನ ನೆಕ್ಸ್ಟ್ ದ ಪ್ಲೇಸ್ ಏರಿಯಾ ಪಾರ್ಟಿ ಏರಿಯಾ ಪೋಯಿ ಒಂಜಿ ಸುತ್ತಬಹುದು ವರ್ಕ ಒಂದುಲ ಒಂಥರ ಪಾರ್ಕ್ ಕನೆ ಉಂಟು ಮಾರೆ ಅದ ಇದಾದೆ ಕಾಕಿ ಕಾಕ ಒಂದು ಎಕ್ಕದ ಗುಟ್ಟು ವಿಜಯ್ ಎಕ್ಸ್ಕ್ಯೂಸ್ ಮೀ ಪ್ರಿಯೋಸ್ ಬಚ್ಚಿನ ಪ್ರಿಯೋಸ್ ಲಾಸ್ಟಿಗೆ ಬಚ್ಚಿ ಟ್ರೀ ಹೌಸ್ ಇಂಚ ಒಂದು ಇಂಚ ಟರ್ನ್ ಅಲ್ಲಿ ಯಾವ ಇದು ನಮ್ಮ ಟ್ರೀ ಹೌಸ್ ಮೊಬೈಲ್ ಬೆಚ್ಚ ಟ್ರೀ ಹೌಸ್ ಕಲ್ಲದ ಬಿತ್ತು ಕಲ್ಲು ದೀದಿಲಾಗತ್ತಂದೆ ಓಕೆ ಇನ್ನಿತ ಬ್ಲಾಗ್ ನಾನು ಇಡಿಗೆ ಎಂಡ್ ಬಂತೊಂದುಲ್ಲ ನೆಟ್ ಪಾರ್ಟ್ 1 ಪಾರ್ಟ್ 2 ಏತ್ ಪಾರ್ಟ್ 1 ಗೊತ್ತುಜ್ಜಿ ಮಾತೆಲ್ಲ ತೂಲೆ ಐ ಹೋಪ್ ನಿಕ್ಲಿ ಮಾತೆರೆಗ್ಲ ಇಷ್ಟ ಆದಿತ್ತಂದ ಲೈಕ್ ಮಂತಿ ಶೇರ್ ಮಂತಿ ಕಮೆಂಟ್ ಮಂತಿ ಸಬ್ಸ್ಕ್ರೈಬ್ ಮಂತಿ ಜನ ಬೇಗ ಪೋದು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇಂಚನೆ ಸಪೋರ್ಟ್ ಮಂತ್ಕೊಂದು ಪ್ಲೇ ನಮ್ಮ ತಿಕ್ಕಗ ನೆಕ್ಸ್ಟ್ ದ ಬ್ಲಾಗ್ ಅಂಟಿಲ್ ಟೇಕ್ ಕೇರ್ ಬೈ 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 ಬೈ